ಬರ್ಸ ಬರೋನುಂಡು ಫ್ರೆಂಡ್ಸ್ ತುಲೆ. Simba, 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 ಏಯ್ ಏ ಸಿಂಬಾ, ವರ್ಷ ಬಲೆ, ವರ್ಷ ಬಲೆ ಬಲೆ ಸಿಂಬಾ. ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರು? ಪೂರ ಸೂಪರ್ ಉಲ್ಲಾರತೆ. ಇನಿ ಇತ್ತೆ ಬಸ್ ಸ್ಟಾರ್ಟ್ ಆಂಡ್, 4:30 ಗಂಟೆ ಒಂದು ಬತ್ತೇನೆ ಬಯ್ಯ. ಮೂಜಿ ದಿನ ಜೋಕ್ಲೆ ರಜೆ, ಬಾರಿ ಖುಷಿ ಜೋಕ್ಲಿಗ್. ರಜೆ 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 ಅಂದ್ ಮೂಜಿ ದಿನ ರಜೆ ಆಂಡ್ ಉದ್ದಗು. ನನ ಇತ್ತೆ ಬಯ್ಯಗ್, ಇನಿ ಕೂಡ ಬಯ್ಯಗ್ ಸ್ಟಾರ್ಟ್ ಆಂಡ್. ನನ ಎಲ್ಲೆ ರಜೆ ತಿಕ್ಕುಂಡದ ಎರೆ ಗೊತ್ತು ಗೊತ್ತುಜ್ಜಿ. ಜೋಕ್ಲೆಗ್ ಬಾರಿ ಖುಷಿ, ಎಲ್ಲೆಲ್ಲ ರಜೆ ತಿಕ್ಕುಂಡ ಒಂದು. ಅಂಚ ಸಂಡೆ ಮುಟ್ಟ ರಜೆ ಅಂಡ ಬಾರಿ ಖುಷಿ ಜೋಕ್ಲೆಗ್. ಬೊಕ್ಕ ಇತ್ತೆ ಬರ್ಸ ಬರೊಂದುಂಡು. ಯಾನೊಂಜಿ ಬೆಚ್ಚ ಬೆಚ್ಚ ಕಟ್ಲೆಟ್ ಮಲ್ಪೊಡೊಂದುಲ್ಲೆ. ಮಸ್ತ್ ಲಾಯ್ಕ್ ಆಪುಂಡು, ಒಂತೆ ಟೈಮ್ ತಾಗುಂಡು ಮಾತ್ರ. ನಿಗುಲವರ ಅಂಚನೆ ಟ್ರೈ ಮನ್ಪುಲೆ. ಕಟ್ಲೆಟ್ ಮಲ್ತದು ನಮ ತಿನ್ಕ. ಎಂಚ ಮಲ್ಪುಂದೆ ಅಂತ ತೋಜವೆ ನಿಕಲೆ. ಓಕೆ, ಬಲೆ ಪೋಯ್. ಇತ್ತೆ ತುಲೆ ಫ್ರೆಂಡ್ಸ್, ಯಾನ್ ವೆಜ್ ಕಟ್ಲೆಟ್ ಮಲ್ಪರೆಗ್ ಇಲ್ಲ ರಡ್ಡ್ ಮೀಡಿಯಮ್ ಸೈಜ್ದ ಪೊಟೆಟೊ ಗೆತ್ತೊಂದೆ. ಅವೇನ್ ಲಾಯ್ಕ್ ಮಲ್ತ್ ಬೇಯ್ಪದ್ ಸ್ನ್ಯಾಶ್ ಮಲ್ತ್ ಗೆತ್ತೊಂದೆ. ಐಡ್ದ್ ಬೊಕ್ಕ ರಡ್ಡ್ ಕ್ಯಾರೆಟ್ ಗೆತ್ತೊಂದೆ. ಅವೇನ್ ಲಾಯ್ಕ್ದ ತುಲೆ ಇಂಚ ಕಿಸದ್ ಗೆತ್ತೊಂದೆ. ಐಡ್ದ್ ಬೊಕ್ಕ ರಡ್ಡ್ ನೀರುಳ್ಳಿ, ಅವೆಲ್ಲ ಕಿನ್ಯ ಸಣ್ಣ ಕಟ್ ಮಲ್ತ್ ಗೆತ್ತೊಂದೆ. ಇಂಚ ಏತ್ ನಮಡ ಆಪುಂಡು ಆತ್ ಕಿನ್ಯ ಕಿನ್ಯ ಕಟ್ ಮಲ್ತದ್ ಗೆತ್ತೊನೊಡು ನೀರುಳ್ಳಿ. ಐಡ್ದ್ ಬೊಕ್ಕ ಕ್ಯಾಪ್ಸಿಕಮ್ ಒಂಜಿ ಅರ್ಧ ಗೆತ್ತೊಂದೆ ಯಾನ್, ಕಿನ್ಯ ಕಿನ್ಯ ಕಟ್ ಮಲ್ತದ್. ಐಡ್ದ್ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು, ಅರ್ಧ ನಿಂಬು, ಅರ್ಧ ಟೊಮೆಟೊ ಗೆತ್ತೊಂದೆ ಕಿನ್ಯ ಕಟ್ ಮಲ್ತದ್. ಬೊಕ್ಕ ಒಂಜಿ ಮಲ್ಲ ಕಾಯಿ ಮುಂಚಿನ ಕಟ್ ಮಲ್ತ್ ಗೆತ್ತೊಂದೆ ಇಂಚ. ಐಡ್ದ್ ಬೊಕ್ಕ ಒಂತೆ ಪನ್ನೀರ್ ಉಂತುಲೆ, ಇಂಚ ಪೊಡಿ ಮಲ್ತ್ ಗೆತ್ತೊಂದೆ. ಐಡ್ದ್ ಬೊಕ್ಕ ಒಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಗೆತ್ತೊಂದೆ. ಐಡ್ದ್ ಬೊಕ್ಕ ಒಂದು ಕಾರ್ನ್ ಫ್ಲೋರ್, ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಕಾರ್ನ್ ಫ್ಲೋರ್. ಬೊಕ್ಕ ಒಂದು ಬ್ರೆಡ್ ಕ್ರಮ್ಸ್. ಒಂದು ನಮಕ್ ಬ್ಯಾಕ್ರಿಡ್ ಬ್ಯಾಕ್ರಿಡ್ಲ ತಿಕ್ಕುಂಡು, ಬೊಕ್ಕ ಇಜ್ಜಿಡ ಸೂಪರ್ ಸ್ಟೋರ್ಡ್ಲ ತಿಕ್ಕುಂಡು. ಅಲ್ಲಿ ಇಂಚ ಇಪ್ಪುಂಡು ತೂವರೆಗ್. ಐಡ್ದ್ ಬೊಕ್ಕ ಒಂಜಿ ಸ್ಪೂನ್ ದಾತ್ ಗರಂ ಮಸಾಲ ಗೆತ್ತೊಂದೆ, ಒಂಚೂರು ಮಂಜೊಲ್ ಗೆತ್ತೊಂದೆ. ಬೊಕ್ಕ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಗೆತ್ತೊಂದೆ. ಐಡ್ದ್ ಬೊಕ್ಕ ಒಂತೆ ಮೈದಾ ಹಿಟ್ಟು ಗೆತ್ತೊಂದೆ. ಉಂದು ಬೊಕ್ಕ ನೀರು ಪಾಡ್ದ್ ನಮಕ್ ನೀರು ಮಲ್ತದ್ ಗೆತ್ತೊಂಡ್ರೆ ಉಂಡು. ಒಂದು ಮೈದಾ ಹಿಟ್ಟು. ಇತ್ತೆ ನಮ್ಮ ಪೂರ ಮಿಕ್ಸ್ ಮನ್ಪುಗ ವೆಜ್ ಕಟ್ಲೆಟ್ ಮಲ್ಪರೆಗ್. ಇತ್ತೆ ತುಲೆ ಫ್ರೆಂಡ್ಸ್, ಯಾನೊಂಜಿ ಮಿಕ್ಸಿಂಗ್ ಬೌಲ್ ಗೆತ್ತೊಂದೆ. ಇತ್ತೆ ಫಸ್ಟಿಗೆ ಯಾನ್ ಪೊಟೆಟೊ ಪಾಡೊಂದುಲ್ಲೆ, ಸ್ನ್ಯಾಶ್ ಮಲ್ದಿನ. ಲಾಯ್ಕ್ ಬೇಯೊಡುಂದು. ಐಡ್ದ್ ಬೊಕ್ಕ ಕ್ಯಾರೆಟ್ ಗೆತ್ತೊಂದೆ. ನಮ್ಮಡ ಇಲ್ಲಡ್ ಒವು ತರಕಾರಿ ಇತ್ತುಂಡಲ ಆಪುಂಡು. ಬೀನ್ಸ್, ಬಟಾಣಿ ಒವುಲ ಇತ್ತುಂಡಲ ಮಿಕ್ಸ್ ಮನ್ಪೊಲಿ, ಉಂದೆ ಬೋಡೊಂದಿಜ್ಜಿ. ಇತ್ತೆ ಪೊಟೆಟೊ ಪಾಡಿಯೆ, ಕ್ಯಾರೆಟ್ ಪಾಡಿಯೆ, ನೀರುಳ್ಳಿ ಪಾಡೊಂದುಲ್ಲೆ. ಐಡ್ದ್ ಬೊಕ್ಕ ಟೊಮೆಟೊ, ಕ್ಯಾಪ್ಸಿಕಮ್, green chilli, ಕೊತ್ತಂಬರಿ ಸೊಪ್ಪು, ಪನ್ನೀರ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, bread crumbs, corn flour, garam masala, ಉಪ್ಪು, ಮಂಜಲ್ದ ಪೊಡಿ, ನಿಂಬು. ಇತ್ತೆ ಉಂದೆನ್ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮನ್ಪುಗ ನಮ. ಬ್ರೆಡ್ ಕ್ರಮ್ಸ್ ಪಾಡೊಡೆ ಕಟ್ಲೆಟ್ಗ್ ಇಜ್ಜಿಂದಾಂಡ ಅವು ಕರೆಕ್ಟ್ ಆದ್ ಬರ್ಪುಜಿ. ಇತ್ತೆ ತುಲೆ ಫ್ರೆಂಡ್ಸ್ ಕರೆಕ್ಟ್ ಆದ್ ಬತ್ತಿನ ಉಂದು ತುಲೆ ಇಂಚ ಆವೊಡು ಮಿಕ್ಸ್ ಇಂಚ ಲಡ್ಡು ಕಟ್ನಗ ತುಲೆ ಇಂಚ ಬರೊಡು. ಇತ್ತೆ ನಮ ರೆಡಿ ಮಲ್ಪುಗ. ಇತ್ತೆ ತುಲೆ ಯಾನ್ ನಮ ಚಟ್ಟಂಬಡೆ ಮಲ್ತಿಲೆಕ್ಕ ಮನ್ಪೊಡು, ಚಟ್ಟೆ ಮಲ್ಪೊಡು ಇಜ್ಜಿಂಡ ಉಲಾಯಿಡ್ ಅವು ಕಾಯುಜಿ. ಉಂದು ಕರೆಕ್ಟ್ ಲಡ್ಡು ಮಲ್ಪುನ ಕರೆಕ್ಟ್ ಮನ್ಪೊಡು, ಇಜ್ಜಿಂಡ ಎಣ್ಣೆಗ್ ಬುಡ್ನಗ ನಮ್ಮ ಅವು ಓಪನ್ ಆಪುಂಡು. ಕರೆಕ್ಟ್ ಪತ್ತೊಡು ಅವು ಅಲ್ಲ ಇಂಚ. ಇತ್ತೆ ಉಂದು ಮೈದೊನ್ ನಮ ನೀರು ಮಲ್ತ್ಗೆ ನೋಡು ಒಂತೆ ಚೂರ್ನೆಕ್ ಉಪ್ಪು ಪಾಡ್ಗ. ಮಸ್ತ್ ನೀರ್ಲತ್ತು ದಪ್ಪಲತ್ತು ನೀರು ಪಾಡ್ದು ಮಿಕ್ಸ್ ಮನ್ಪುಗ. ತುಲೆ ಫ್ರೆಂಡ್ಸ್ ಒಂದು ಈತ್ ನೀರಾವಡು ಗಂಟು ಗಂಟು ಇಪ್ಪರೆ ಬಲ್ಲಿ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಆಯಿನ ಬೊಕ್ಕ ಇಂಚ ನೀರು ಮಲ್ತದು ಕೆತ್ತ ನೋಡು ಮೈದಾ ಹಿಟ್ಟನ್ನು. ಒಂದಿತ್ತೆ ಇಂಚ ಸೈಡ್ ಬೊಕ್ಕ ಬ್ರೆಡ್ ಕ್ರಮ್ಸ್ನು ತುಲೆ ಇಂಚ ಒಂಜಿ ಪ್ಲೇಟ್ಗೆ ಪಾಡ್ದಿಗೆ ನೋಡು. ನಮಕ್ ಮೈದಾಡು ಡಿಪ್ ಮಲ್ತದು ಮೈದಾ ಹಿಟ್ಟು ನೀರು ಮಲ್ತದ್ಗೆ ತೊಂಡ ತುಲೆ. ಇತ್ತೆ ಇತ್ತೆ ಬ್ರೆಡ್ ಕ್ರಮ್ಸ್ನಲ್ಲಿ ಒಂಜಿ ಪ್ಲೇಟ್ಗೆ ಪಾಡ್ದಿಗೆ ನೋಡು. ನಮ್ಮ ಕಟ್ಲೆಟ್ನು ನೆಟ್ ಮೈದಾ ಹಿಟ್ಟು ಡಿಪ್ ಮಲ್ತದು ಒಂದು ತಾಗಾರೆ ಉಂಡು ಬ್ರೆಡ್ ಕ್ರಮ್ಸ್ನು ಅಲ್ಲ ಇಂಚ ಅಗೇಲದ ಒಂಜಿ ಪ್ಲೇಟ್ಗೆ ಪಾಡ್ದಿಗೆ ತೊಂಗ. ಇತ್ತೆ ತುಲೆ ಫ್ರೆಂಡ್ಸ್ ಒಂದು ರೆಡಿ ಆತುಂಡು. ಇತ್ತೆ ನಮ್ಮ ಕಟ್ಲೆಟ್ ಎಣ್ಣೆ ಕಾಯರೆ ದೀತ ಕಟ್ಲೆಟ್ ಮಲ್ಪುಗ. ಇತ್ತೆ ಉಂತುಲೆ ಬ್ರೆಡ್ ಕ್ರಮ್ಸ್ ಇಡಲಿ ಇಂಚ ತಾಗೋಡು ಕೊಡಿ ಈ ಕಡೆ. ಇತ್ತೆ ಒಂದೇನು ಎಣ್ಣೆ ಕಾಯ್ದನೆ ಎಣ್ಣೆ ಪಾಡ್ಗ. ಗ್ಯಾಸ್ ಸ್ಲೋ ದೀವೊಡು ಇಜಿಂದ ವರಾನೆ ಮೇಲ್ಡ್ ಮಾತ್ರ ಕಾಯ್ದು ಉಲೈಡ್ ಅಂಚನೆ ಇಪ್ಪುಂಡು. ಸ್ಲೋ ದಿಂಡ ಫುಲ್ ಉಲೈಡ್ಲ ಕಾಯಿ ಉಂಡ್ಲ ಆಯ್ಕಾದು. ಒಂದಿತ್ತೆ ತುಲೆ ಲಾಯ್ಕ್ ಕಾಯಿಂಡು ನಮ ಗೆಪ್ಪುಗ. ಮತ್ತು ಎಣ್ಣೆ ಅರಿದು ಪಾಡಿಂಚ. ವಾ ಫ್ರೆಂಡ್ಸ್, ತುಲೆ ಕಟ್ಲೆಟ್ ರೆಡಿ ಆತು. ನಮ್ಮ ಕಟ್ಲೆಟ್ ಮಸ್ತ್ ಲಾಯ್ಕ್ ಆಪುಂಡು. ಮಸ್ತ್ ಒಂಚೂರು ಟೈಮ್ ತಾಗುಂಡು ಮಾತ್ರ, ಬೇಗ ಬೇಗ ಆಪುಜಿ ಕಟ್ಲೆಟ್. ಬೊಕ್ಕ ಒಂದು ನಮ್ಮ ವೆಜಿಟೇಬಲ್ಸ್ ಪೂರ ಮಿಕ್ಸ್ ಮಲ್ತದು ಲಡ್ಡು ಮಲ್ಪುನಗ ಕರೆಕ್ಟ್ ಅದು ಗಟ್ಟಿ ಅದು ಪತ್ತೊಡವು. ಇಜ್ಜಿಂದಂಡ ಎಣ್ಣೆಡ್ ಓಪನ್ ಆಪುಂಡು. ಐಕೋಸ್ಕರ ಒಂತೆ ಟೈಮ್ ದೆತೊಂದು ಮನ್ಪುಲೆ. ಮಸ್ತ್ ಲಾಯ್ಕ್ ಆಪುಂಡು. ಜೋಕುಲು ವೆಜಿಟೇಬಲ್ಸ್ ಪೂರ ತಿನ್ಪುಜೆರ್, ಇಂಚ ಮಲ್ತ್ ಕೊರುಂಡ ತಿನ್ನುವೆರ್. ಬೊಕ್ಕ ಎನ್ನ ಒಂದು ವೆಜ್ ಕಟ್ಲೆಟ್ ನಿಕಲೆ ಇಷ್ಟ ಉಂದೆನ್ವೆ. ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ, ಬೊಕ್ಕ ಕಮೆಂಟ್ ಮನ್ಪುಲೆ ಇಂಚಾತುಂಡು ಬಂದೋಕೆ. ನನ್ನ ನೆಕ್ಸ್ಟ್ ಕೂಡ ಕೂಡ ಒಂಜಿ ಪೊಸತ್ ರೆಸಿಪಿ ದೊಟ್ಟು ಬರ್ಪೆ. ಮುಟ್ಟ ಬಾಯ್, ಟೇಕ್ ಕೇರ್.